ದೈವದ ನಡೆದ ಕಾರ್ಯಕ್ರಮಡು ನಮ್ಮ ಮುರಣಿದ ಎಗ್ಗೆಡು ಬೆಳಪು ಪಣಿಯೂರುದ ನಾನುಜಾರದ ಮಾಮಲ್ಲ ಕಾರಣಿಕದ ಧರ್ಮಜಾರಂದಾಯನ ಪುಣ್ಯ ನೆಲತ ಪೊಲಬುಲಿನ ತೆರಿಯ ಅಲ್ತ ನನ್ಲಾತ್ ಪೊಲಬುಲು ನಿಖಿಲಗಿನ ತೆರಿಯರೆ ಬೋಡಾದು ನಮ್ಮ ಈ ದೈವದ ಕಲತ ಪುಣ್ಯ ಚಾವಡಿದುಳೈ ಪೋಯಿ ವೀಕ್ಷಕ ಬಂಧುಳೆ ಒಂಜಿ ದೈವ ದೇವರಿನ ಸಾನ್ನಿಧ್ಯ ಕಟ್ಟುನು ಪನ್ನಗ ಅವ ಆತ ಸುಲಭೆಜ್ಜಿ ಅವಿನ ಮಲ್ಪೊಡುಂದಂಡ ಆತೆಯ ಭಯ ಇಪ್ಪುಂಡು ಒಂಜಿ ಇಲ್ಲು ಕಟ್ಟೆರಂದಂಡ ಎರಡು ಪತ್ತಿಲ್ಲು ನಟದ ಮಲ್ಪೊಲಿ ದೈವ ಸಾನ್ನಿಧ್ಯ ನಿರ್ಮಾಣ ಮಲ್ಪುನು ದೇವಸ್ಥಾನ ನಿರ್ಮಾಣ ಮಲ್ಪುನು ಪನ್ನಗ ಒಂಜಿ ಪೂರ್ವಾರ್ಜಿತದ ಪುಣ್ಯದ ಫಲ ಬೋಡು ಐತೊಟ್ಟಿಗೆ ಮಲ್ಪುನ ಎಗಲ ಧೈರ್ಯ ಪೂಜಿ ಅಪಗ ದೈವಳು ಕೊರ್ಪುನ ನುಡಿದಾದ ಕೆಂಡ ನಿಕುಲು ಜಪ್ಪುಲೆ ಯಾನ್ ನಿಕುಲ್ಡ ನಡಪಾವೆ ನಿಕುಲೇನ ಅಟ್ಟ ಮುಟ್ಟದಿರ್ತಾರನಂಡ ನಿಕುಲೇನ ಆಕಾಶ ಮುಟ್ಟ ದಿರ್ಪುಯ ಪಣಪುನಂಚಿತ್ತಿನ ನುಡಿಕಟ್ಲೆನ ಕೇಣಬ ಈ ನೆಲಕ್ಕೆ ನಡಿಲ್ ಪಣಪುನಕಲ್ನ ಒಂಜಿ ಯಜಮಾನಿಕೆದ ಜಾಗೊಂದು ಅಕಲ್ನ ಪಾಲ್ಗೆ ಬತ್ತನಂಚಿತ್ತನ ಜಾಗೆ ಅಂಚಿತ್ತಿನ ನಡಿಲ್ದಕಲು ಇಡೀ ನಮ್ಮ ಮಾತು ಗುತ್ತು ಮಾಡತನ ಪತ್ತೊಂದು ನಡಪ ಒಂದು ಪೋಪನೆ ಮಾತ್ರ ತಂದೆ ಈ ನೆಲಟ್ಟು ಧರ್ಮಜಯರಂದಾಯನ ಸಾನ್ನಿಧ್ಯ ಒಂಜಿ ಪ್ರಾಕೃತಿಕ ವಿಕೋಪುರದಾತ್ರ ಕಟ್ಟಿನಂಚಿತ್ತಿನ ಸಾನ್ನಿಧ್ಯ ನುರಿದು ಬೂರ್ನಂಚಿತ್ತನ ಸಂದರ್ಭಡು ಉದೇನು ಕಟ್ಟೊಡ್ಡ ಏತು ಧೈರ್ಯ ಬೋಡು ಅಪಗ ಭಾರಿ ಪ್ರೀತಿಡು ಭಾರಿ ಶ್ರದ್ಧೆಡು ಭಾರಿ ಭಕ್ತಿಡು ಈ ಸಾನ್ನಿಧ್ಯ ಪುನರ್ನಿರ್ಮಾಣ ಮಲ್ಪುನಂಚಿತ್ತನ ಈ ಕೂಟೋಗು ಏರು ಯಜಮಾನ ಆವಡೊಂದು ಕೆಂಡ ನಿಜವಾಯಿನ ಸುಕುಮಾರಡ್ದು ಮಾತ್ರ ಸಾಧ್ಯ ಪಂಡ ಆಯಗ ಯಾನು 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 ಪಣಪುನ ಅಹಂಕಾರ ಇತ್ತಿನಾಯಗ ಅವು ಸಾಧ್ಯತೆಜ್ಜಿ ಸರ್ವಲ ದೈವರ್ದು ಸಾಧ್ಯ ಪಣಪುನಾಯಗ ಮಾತ್ರ ಅವು ಸಾಧ್ಯ ಪಣಪುನಲ್ಕ ಈ ನೆಲಟ್ಟು ಆ ಸುಕುಮಾರ ಶೆಟ್ರಿಗೆ ನೆತ್ತ ಯಜಮಾನಿಕೆ ತಿಕೊಂಡು ಸಾಮಾಜಿಕ ಕಾರ್ಯಕರ್ತೆಲಂದು ಅವೇತೋ ದೀನದಲಿತರನ ಸಮಸ್ಯೆಗೆ ಸ್ಪಂದಿಸವನಾರ್ಲಂದು ಐತೊಟ್ಟಿಗೆ ಕ್ಷೇತ್ರದ ಜಾರಂದಾಯನ ಮಿತ್ತು ಅತೀವವಾಯಿನಂಚಿತ್ತನ ಶ್ರದ್ಧೆದಾರ್ಲಂದು ಅಂಚಿತ್ತಿನ ಸುಕುಮಾರ ಶೆಟ್ರನ ಮುತಾಲಿಕೆಡು ಜನಕುಲು ಪಂಡಿನಾಲ ಈ ದೊಂಡೆಡಾವಡನ್ನ ನಡತಂಡು ಪಣಪುನಲ್ಕ ಶಿಲಾಮಯವಾಯಿನಂಚಿತ್ತನ ದೈವಸ್ಥಾನ ಐತೊಟ್ಟಿಗೆ ತಾಮ್ರ ಹಾಸದ ದೈವಸ್ಥಾನ ಬಾರಿ ಅದ್ಭುತವಾದ ನಡತಂಡು ಇಡೀ ಊರ್ದಕ್ಲೇನ ಒಟ್ಟು ಪತ್ತದ ನಡುಟು ಮುತ್ತುದಲ್ಕ ನಗತ್ತ ಬತ್ತೇರ ಅಂಚಿತ್ತಿನ ಸುಕುಮಾರ ಶೆಟ್ರಡ ನಮ್ಮ ಪಾತ್ರೆಗ ಸುಕುಮಾರ ಶೆಟ್ರೆ ನಮಕ್ ಒಂಜಿ ದೈವದ ಒಂಜಿ ಜೀರ್ಣೋದ್ಧಾರ ಮಲ್ಪ ನಾವು ಒಂಜಿ ಲೆಕ್ಕಡು ಭಾಗ್ಯ ಒಂಜಿ ಲೆಕ್ಕಡು ಭಯ ಪತ್ತೊಂದು ಬೋಡು ಒರಿ ಒಂಜೆ ಲೆಕ್ಕ ಪೂಜಾರು ಐನು ಬೀರಲು ಒಂಜೆ ಲೆಕ್ಕ ಪೂಜಾರು ಈ ಒಂಜಿ ಜೀರ್ಣೋದ್ಧಾರದ ಆ ಭಯತ ಸಂದರ್ಭ ಪಂಡ ಒಂಜಿ ಮರಬೂರ್ಣ ಸಂದರ್ಭ ಅವೇನು ಕೂಡ ನಿರ್ಮಾಣ ಮಾಡ್ಬಿಟ್ಟು ಈ ಸಂದರ್ಭಡು ಇರಿಗೆ ಜವಾಬ್ದಾರಿ ಕೊರ್ನಾಗ ಈರ್ನ ಅನುಭವ ಇಂಚ ಐತೊಟ್ಟಿಗೆ ಒಂದಿನ ವಾ ರೀತಿ ಮಲ್ತರಿ ಯಾರು ಶುರುಕಾದು ಶ್ರೀ ಧರ್ಮಜಾರಂದಾಯನ ಕಾರಣಿಕೆಯನ್ನ ನೆತ್ತ ಚರಿತ್ರೆಯೇ ನಮ್ಮ ಗುತ್ತಿನಾರಾಡು ನಮ್ಮ ಕರ್ನಾಟಕ ಅಶೋಕ ಪೂಜಾರಿ ಬಾರಿ ಪೊರ್ಲುಡು ಪಂಡೇರು ಸುಮಾರು 75 ವರ್ಷ ಎನ್ನ ಅಜ್ಜಿಯರು ಲೋಕ್ ಶೆಟ್ರಿ ಬಕ ರಾಜ್ ಶೆಟ್ರು ನೆತ್ತ ಪೂರ ಕೆಲಸವನ್ನು ಮಲ್ತೊಂದಿತ್ತೇರು 2017 ಬಕ್ಕ ಉನೇನು ಎಂಕುಲು ನಡಿಲ್ಲ ಫ್ಯಾಮಿಲಿ ಉನೇನು ಎಂಕುಲು ಬುರ್ದುಗುಡಿಯ ಗ್ರಾಮಗುಂದು ಬುರ್ದುಗುಡಿಯ 2017 ಬಕ್ಕ ಕುತ್ತನಾರ ಎನ್ಬಕ ನಮ್ಮ ಕ್ಷೇತ್ರದ ಅಧ್ಯಕ್ಷ ದೇವಿ ಪ್ರಸನ್ನ ಮುಂದಾಳ ತೊಡದು ಇದು ಎಂಗಳು ಜೀರ್ಣೋದ್ಧಾರ ಮಲ್ತ ನೆಕ್ ಪೂರದಾಗಲ್ಲ ಪೂರ ಗುತ್ತದಾಗಲ್ಲ ಬಾರಿ ಸಾಕಾರ ತಿಕೊಂಡು ಅಂಚನೆ ಈ ಕ್ಷೇತ್ರದ ಸಮಿತಿದ ನಮ್ಮ ಜಾರಂದಾಯ ಸಮಿತಿದ ಅಧ್ಯಕ್ಷ ಅವ್ರನ್ನ ಎಂಕು ಬಂಡೇರು ಮಾತೆಲ್ಲ ಒಟ್ಟಾದೆ ನನ್ನ ಅಧ್ಯಕ್ಷ ಮಲ್ತೇರು ಈ ಅಧ್ಯಕ್ಷ ಆಯ್ಬೇಕಾನೆ ಮೂಲ ಆಪಿನ ಪೂರ ಕಾಪಿನ ಕೆಲಸವನ್ನು ನಮ್ಮ ಕಮಿಟಿ ಸೇರಿ ಪೂರ ಪೊರ್ಲುಡು ಮಲ್ತೊಂದುಲ್ಲ ಜಾರಂದೆ ಪೂರ ಯಾನ್ ಎಂದಿನ ಕೆಲಸ ಪೂರ ಜಾರಂದೆ ಮಲ್ಪದು ಕೊರಿಯರು ನನ್ನ ಅಂಚಿನನೇ ಮಲ್ಪುನ ಕೆಲಸವನ್ನು ಜಾರಂದೆ ಒದಗಿ ಕೊರಡೊಂದು ಯಾನಿಗೆಲ್ಲ ಮಾಧ್ಯಮದ ಪಾನೊಂದಿಲ್ಲ ಈ ಕೆಲಸ ಮಲ್ತದೇ ಗೊತ್ತಿಪ್ಪು ನಂಚಿತ್ತನ ವರ್ಗ ಇಪ್ಪುಂಡು ಅಕ್ಲಿಗೆ ಪಾತಿರ್ದು ಗೊತ್ತಿಪ್ಪುಜಿ ಅಕುಲು ಎಂಚಿನಿತ್ತಂಡ ಅನುಭವ ಪತ್ತಿರ್ನ ಶುದ್ಧದ ಮಿತ್ತು ದೈವದ ಭಕ್ತಿದ ಮಿತ್ತು ಆರೋಪಿಸದು ತನಕಲ್ನ ಚಟುವಟಿಕೆ ನಡಪ ಒಂದು ಒಪ್ಪೇರಿ ನಮ್ಮ ಸುಕುಮಾರ ಶೆಟ್ಟಲ್ ಅಂಚನೆ ಎಂಕಲ್ನ ಹಿರಿಯರು ಮಲ್ತೊಂದು ಬತ್ತನಂಚಿತ್ತನ ಜಾಗೆ ಅತ್ತಂಡ ದೈವದ ಆರಾಧನೆ ಅವು ಎಂಕ್ಲೆಗೆ ಮಾತ್ರ ಇಪ್ಪೇರೆ ಬಲ್ಲಿ ಪ್ರಶ್ನಾಧಾರಡು ಬತ್ತಿನಲ್ಗ ಇಡೀ ಊರು ಸೇರಿದ ಮಲ್ಪೋಡು ಐಕೆ ಇಡೀ ಊರಿಗೂ ಆ ನಡಿಲ್ಲದಕಲು ಬುಡುಕೊಡ್ದು ಅಕುಲು ನಡ್ನಂಚಿತ್ತಿನ ಈ ಸಾನ್ನಿಧ್ಯ ಇನ್ನು ಭಾರಿ ವಿಶೇಷವಾದ ಕಾರ್ಣಿಕದ ಸಾನ್ನಿಧ್ಯ ಅದು ಇಡೀ ಜಗತ್ತದ ಭಕ್ತರು ಇಡೀ ತೂಪುನಲ್ಲಿ ಕಾತಂಡು ಅರೆಗೆ ನಮ್ಮ ಮಾತಿರ್ನವತ್ತಿರದು ಸೊಲ್ಮೆ ಸಂದೇಹ
ಬಂಧುಳೆ ನಾಂಜಾರಿ ಇಲ್ಲದ ಸದಸ್ಯೆ ಆತ ಮಾತ್ರ ತಂದೆ ಪ್ರಸ್ತುತ ಉದಯವಾಣಿದ ವರದಿಗಾರ ಆಯ್ನ ಚಿತ್ತಿನ ರಾಕೇಶ್ ಕುಂಜೂರು ನಮ್ಮೊಟ್ಟಿಗೊಳ್ಳೇರೆ ಆರಡ ಪಾತ್ರಿಗೆ ರಾಕೇಶ್ ಅಣ್ಣ ಈ ಕ್ಷೇತ್ರದ ಬಗ್ಗೆ ದಾದ ಬಂತಾರೆ. ನಮ್ಮ ಈ ನಾಂಜಾರು ಶ್ರೀ ಧರ್ಮ ಜಾರಂದ ದೇವಸ್ಥಾನ ಇತ್ತ ಗುತ್ತಿನಾರು ಅಶೋಕ್ ಪೂಜಾರ್ಲು ಕರುಣಾಕರ್ ಶೆಟ್ರು ಬೊಕ್ಕ ಅಂಚೆನೆ ಸುಕುಮಾರ್ ಶೆಟ್ರು ಮುಗುಲ್ ಮಾತೆ ಪಂಡ್ಯರು. ನಾಂಜಾರು ಶ್ರೀ ಧರ್ಮ ಜಾರಂದ ದೇವಸ್ಥಾನದ ಇತಿಹಾಸಲು ಪೂರ ಉಂಡು. ಮಾತೆರ್ಲ ಪಂಡ್ಯರು ಎಲ್ಲೂರು ಉಳ್ಳಯನ ಅಪ್ಪನನ್ನು ಪಡ್ತಂದು ಬಡಗರ ಗುತ್ತು ಬರ್ತದೆ. ಬಡಗರ ಗುತ್ತುರ್ದು ಬೊಕ್ಕ ನಾಣು ಬೊಕ್ಕ ಜಾರು ಪಂಪಿನ ನಮ್ಮ ನಾಂಜಾರಿಲ್ಲದ ಹಿರಿಯರನ್ನ ಭಕ್ತಿಗೆ ಮೆಚ್ಚಿದ್ದು ಈ ಸ್ಥಳಕ್ಕೆ ಬರ್ತೀನಿ. ಒಂದು ಗ್ರಾಮದಾಗುಲು ಆರಾಧನೆ ಮಲ್ತೊಂತೇರು, ಗ್ರಾಮದ ಬೊಕ್ಕ ಒಂಜಿ ಹಂತೋಡು ಕುಟುಂಬದಾಗುಲು ಆರಾಧನೆ ಮಲ್ತೊಂಬತ್ತಂಡು, ಅಲ್ತು ಬೊಕ್ಕ ಕುಟುಂಬ ಬೊಕ್ಕ ನಡಿಯಿಲ್ಲು ಜೊತೆ ಸೇರಿದು ಆರಾಧನೆ ಮಲ್ತೊಂಬತ್ತಂಡು, ಪುನರಪಿ ಕುಟುಂಬ ಬೊಕ್ಕ ನಡಿಮಿಲ್ಲದಾಗಲು ಜೊತೆ ಸೇರಿದು ಒಂದೇನು ಜೀರ್ಣೋದ್ಧಾರ ಮಲ್ಪಡುವ ಸಂದರ್ಭಡು ಬೇತೆ ಬೇತೆ ರೀತಿಯ ತೊಂದರೆಲು ಅವಘಡಲು ಬರ್ತಂಡು. ಅದಾಗ ಪ್ರಶ್ನಾ ರೀತಿ ಚಿಂತನೆ ಮಲ್ಪಡು ಒಂದು ತೀರ್ಮಾನ ಬಂದಾಗ ದೈವದ ನುಡಿ ಪ್ರಕಾರ ಪ್ರಶ್ನಾ ಚಿಂತನೆ ಪೋಯ ಅದಾಗ ಇಡೀ ಗ್ರಾಮನೊಟ್ಟು ಸೇರೋದು ಮಲ್ಪಡು ಒಂದು ಗ್ರಾಮಕ್ಕೂ ಸಂಬಂಧಪಟ್ಟಿನ ಅಂದು ಅದಾಗ ಗ್ರಾಮನ ಜೊತೆ ಸೇರೋ ಸಹ ಒಂದು 2017 ಜೀರ್ಣೋದ್ಧಾರ ಮಲ್ತ 2017 ಜೀರ್ಣೋದ್ಧಾರದ್ದು ಬೊಕ್ಕಲ ಬೇತೆ ಬೇತೆ ಸಮಸ್ಯೆಗಳು ಸಮಸ್ಯೆಗಳು ಬತ್ತಿನ ಚಿತ್ತಿನ ಸಂದರ್ಭಡು ಜೀರ್ಣೋದ್ಧಾರ ಆದ 2 ವರ್ಷದ ಕೋಲ ಆದ 2017 ಮಗು ಮೂಲೊಂಜಿ ಬಾರಿಮಲ್ಲ ಪಿರಾಕದ ಪಾಲೆದ ಮರ ಅವು ಬೂರ್ದು ಕೋಲನೆ ಅರ್ಧೋಡು ಉಂತು ಬೋಯಿನ ಸಂದರ್ಭಡು ಮುಲ್ಪ ನಮ್ಮ ಪ್ರಶ್ನೆ ದಿಯ ಆ ಪ್ರಶ್ನೆಡು ತೂವನಾಗ ಬತ್ತನ ದಾದ ಬನ್ನಾಗ ಮೂಲೊಂಜಿ ಈ ಜಾರಂದಾಯ ಬರೋಡ್ದುಂಬು ಸರಳ ಜುಮಾದಿ ಪಂಪಿನೊಂದು ಶಕ್ತಿ ಇತ್ತಂಡು ಆ ಶಕ್ತಿನ ನಿಗಲು ಜೀರ್ಣೋದ್ಧಾರ ಸಂದರ್ಭಡು ಎಲ್ಲಿಯ ಸ್ಥಾನಡು ಕೊರ್ದವೇನು ಪ್ರತಿಷ್ಠೆ ಮಲ್ತಾರೆ. ಆ ಸರಳ ಜುಮಾದಿನ ಪುನರಪಿ ಒಂಜಿ ಪ್ರತಿಷ್ಠಾಪನೆ ಮಲ್ತದೆ. ಐಕ್ ಬೋಡಾಪಿನಂಚಿತ್ತಿನ ವ್ಯವಸ್ಥೆಯಲ್ಲಿ ನಿಗಲು ಜಾರಂದಾಯ ಗಿಂಚ ಮಲ್ಪರು ಅಂಚನೆ ಮಲ್ಪೋಡು ಬಂದು ತೋಜಿ ಬತ್ತಂಡು. ಆ ಲೆಕ್ಕೋಡು 2017 ಮದ ಬೊಕ್ಕದ ನಡತಿನ ಜೀರ್ಣೋದ್ಧಾರಡು ಸರಳ ಜುಮಾದಿ ಬೊಕ್ಕ ಬಂಟಾಗ ಪ್ರತ್ಯೇಕವಾಯಿನ ಒಂಜಿ ಆರಾಧನಾ ಸ್ಥಾನ ಮಲ್ತದೆ. ಐಕೊಂಜಿ ಸ್ಥಾನ ಮುಂಡಿಗೆಯನ್ನು ಕಟ್ಟದು ಜೀರ್ಣೋದ್ಧಾರ ಮಲ್ತ ಜಾರಂದಾಯನ ಒಟ್ಟುಗು ಐತಲ ನೇಮ ಪರ್ವಾದಿಲೇನು ಮಲ್ತೊಂದಿಲ್ಲ. ಒಂದು ವಿಚಾರಣೆ ದಾಯಪನೊಂದಿಲ್ಲ ಪನ್ನಾಗ ಇನಿ ನಮ್ಮ ನಾಂಜಾರು ಜರ್ಮ ಜಾರಂದಾಯ ದೈವ ಒಂದು ಕೇವಲ ಒಂಜಿ ದೈವ ಅಂದತ್ತು ಎಂಕಲೆಗೆ ಇಡೀ ಕುಟುಂಬಗೂ ಇಡೀ ಗ್ರಾಮಗೂ ಇಡೀ ನಡಿಲ್ಲ ಸಂಸಾರಗೂ ಒಂದೊಂಜಿ ದೇವೇರು ಪಂದಲ ತಪ್ಪತ್ತು ದಯ ಪನ್ನಾಗ ಒಂಜರ ವರ್ಷ ದುಂಬು ಬೊಂಬಾಯಿಡು ನಮ್ಮ ಮೂಲ ಉಳ್ಳೇರು ಉದಯ್ ಶೆಟ್ರು ಬಂದು ಆರು ರೈಲ್ಡ್ ಪೋಂದು ಪನಗ ಆರ್ನ ಬಂಗಾರದ ಒಂಜಿ ಅಮೂಲ್ಯವಾಯಿನ ಸುತ್ತಲು ರೈಲ್ಡ್ ಆರು ತಿಕ್ಕಾದಿತ್ತಿನ ಅಂಚೆನೆ ಇತ್ತಂಡು ಆರು ಜತ್ತು ಸೀದು ಪೋದಾತಂಡು ಬೊಂಬಾಯಿಡು ರೈಲ್ ಪಂಡ ಅವು ಎಂಚಂಗೆ ಗೊತ್ತುಂಡು ಎತ್ತೋ 1000 ಜನ ಬತ್ತು ಅಂತಿನ ಆ ಪೋಂಡತ ಪಂಪಿನ ಬೇನೆಡು ಆರು ನೇರವಾದ ನಮ್ಮ ಮೂಲ ಮುಕ್ಕಾಲ್ದಿ ಚೇತನ್ ಪೂಜಾರಲ್ಲೇರು ಅರೆಗೆ ಫೋನ್ ಮಲ್ತು ಪಂಡೇರು ಇಂಚ ಎನ್ನೋ ಒಂಜಿ ಚೈಯಿಂದ ಒಂದು ಬಂಗಾರದ ಮೂಲ್ಯವಾಯಿನ ವಸ್ತುಲು ಪೋತುಂಡು ಇರೊಂಜಿ ಜಾರಂದಾಯ ಕೈ ಮುಗಿಲೆ ಎಂದು ಜಾರಂದಾಯಗ ಚೇತನ್ ಪೂಜಾರ್ ಕೈ ಮುಗಿಯರು ಕೈ ಮುಗಿನ ಒಂತ ಪೊರ್ತೊಡೆ ಆ ಉದಯ್ ಶೆಟ್ರಿಗೆ ಆರ್ನ ಪೋತಿನಂಚಿತ್ತಿನ ಬಂಗಾರ ಇಡೀ ಕಟ್ಟು ಆ ಅಮೂಲ್ಯವಾಯಿನ ಏನ ವಸ್ತು ಇತ್ತಂಡು ಬಂಗಾರದ ಅವು ಸಂಪೂರ್ಣವಾದ ರೀತಿ ಕಂಡು ಪಂಡ ಒಂದು ನಮ್ಮ ಜಾರಂದಾಯನ ಕಾರಣಿಕ ಎನ್ನ ಜೀವನೋಡು ಆಯ್ನಲ್ಲ ಒಂಜಿ ಕತೆ ಉಂಡು. ಯಾನು ಒಂಜಿ ಸಂದರ್ಭಡು ಮಸ್ತ್ ಒಂದು ಪೂರ ಜೀರ್ಣೋದ್ಧಾರ ಆವಂದು ಸಂದರ್ಭಡು ಒಂಜಿ ಮಸ್ತ್ ಒಂಜಿ ಮಾನಸಿಕವಾಯಿನ ಕಿರಿಕಿರಿಡಿತ್ತೆ ಒಂಜಿ ವ್ಯವಹಾರಡು ನಷ್ಟ ಹೊಡಿತ್ತೆ ಅವು ಹೆಂಗೆ ಬರ್ಪುಣಾಯ್ಜ ಅನ್ನೋ ಗೊಂದಲ ಇತ್ತಂಡು. ಒಂದಿನ ಮೂಲು ಜಾರಂದಾಯನ ತಂಬಿಲಾವು ಅಂತುಂಡು ತಂಬಿಲ ಅನ್ನೋದಾಗ ನನಗೆಲ್ಲ ಮುಕ್ಕಾಲ್ದಿನ ಪಂಡೆ ಹೆಂಗೆ ಒಂಜಿ ಕೈ ಮುಗಿದು ಗಂಧ ಕೊರ್ಲೆ ಒಂಜಿ ಬೇಲೆ ಅವರೆಂಡು ಅವು ಆಂಡ ಮಲ್ಲ ಮಟ್ಟದ ವ್ಯವಹಾರ ಹೆಂಗೆ ಸಾಕಾರ ಬೋರ್ಡು ಉಂದು ಆ ಮೇರು ಕೈ ಮುಗಿದು ಹೆಂಗೆ ಒಣಸು ಹೊತ್ತು ಕುಲ್ನೆಂಚಿನ ಸಂದರ್ಭ ಹೆಂಗೆ ಫೋನ್ ಬತ್ತಂಡು ಇರ್ನ ಒಂದು ಬೇಲೆ ಆ್ಯಂಡ್ ಇರೆಗೊಂದು ಇರ್ನ ವ್ಯವಹಾರ ಇರೆಗೆ ಬರ್ಪುಣು ಅಂತ ಪಂಡ ಜಾರಂದಾಯನ ನಮ್ಮ ಎತ್ತು ನಂಬುವ ಆತ ನಮಕ್ಕೆ ಜಾರಂದಾಯ ನಮ್ಮೊಟ್ಟು ಉಲ್ಲೇ ಪಂಪಿನೇನು ತೋಜಾಗದು ಕೊಡ್ತೀನಿ. ಇನ್ನು ಈ ಕ್ಷೇತ್ರದ ಜೀರ್ಣೋದ್ಧಾರದ ದುಂಬು ಬೊಕ್ಕ ಮಸ್ತ್ ರೀತಿದ ಬೆಳವಣಿಗೆಲ್ಲ ಅವನುಂಡು. ಇನ್ನು ಸುಕುಮಾರ್ ಶೆಟ್ರು ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿದ ಬೊಕ್ಕ ನಮ್ಮ ಸೇವಾ ಸಮಿತಿ ಅಧ್ಯಕ್ಷರಾದ ಆರ್ನ ಮುಂದಾಳು ತೋಡು ಇಡೀ ನಮ್ಮ ಊರು ಬೊಕ್ಕ ಪರ ಊರು ಮಾತಕೊಟ್ಟಿಲ್ಲ ಎಡ್ಡೆ ರೀತಿಯ ಬೆಂಬಲ ತಿಕ್ಕೊಂದುಂಡು. ಇನ್ನು ನಮ್ಮ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯಿನ ದೇವಿಪ್ರಸಾದ್ ಶೆಟ್ರು ಆರ್ಲ ಈ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರಾದ ನಮಕ್ಕೆ ಮಾರ್ಗದರ್ಶನ ಕೊಡ್ತಿನಾರು. ಇನ್ನು ಪಣಿಯೂರು ಗುತ್ತು ಬೊಕ್ಕ ಬಡಗರ ಗುತ್ತು ಅಂಚೆನೆ ಬುಳ್ಬುಟ್ಟು ಗುತ್ತು ಅಂಚೆನೆ ಕಬೇರು ಗುತ್ತು ಅಂಚೆನೆ ಈ ಜಾಗಕ್ಕೆ ಸಂಬಂಧಪಟ್ಟಂಚಿತ್ನ ಮೂಡುಮನೆ ನಡಿಮನೆ ನಾಂಜಾರು ಮನೆ ಮೂಡುಮನೆ ಅಂಚೆನೆ ಗರಡಿದಿಲ್ಲದಗಲು ಮಾತೆರ್ನಲ್ಲ ಒಂಜಿ ರೀತಿಯ ಸಾಮೂಹಿಕ ಸಹಭಾಗಿತ್ವದ ನೆಕ್ ಬನ್ನಾಗ ಉವೆ ಜಾತಿ ಮತ ಬಂದಿಜ್ಜಿ ಪೂರ ಜಾತಿದಾಗುಲ್ಲ ನೆಕ್ ಕೈ ಜೋಡಿಸಾವೇರು ಎಂಕಲೆಗ್ ಎಂಚೆತ್ತನ್ ಬನ್ನಾಗ ಒಂದು
ಎಲ್ಲೆ ಮಟ್ಟಡು ಆಪಿನ ಇನ್ನು ಮಲ್ಲ ಮಟ್ಟಡು ಆತಂಡು ಈ ಬಾಗೋಡೊಂಜಿ ದೇವೆರ್ನ ರೀತಿದ ಸ್ಥಾನೋಡಿತದು ನಮಕೊಂಜಿ ದೇವಸ್ಥಾನದ ರೀತಿಡು ಈ ಕ್ಷೇತ್ರ ಬೆಳಗೊಂದುಂಡು ಒಂದು ಎಂಕಲೆ ಮಾತೆರೆಗಳ ಬಾರಿ ಹೆಮ್ಮೆ ಬೊಕ್ಕ ಒಂದು ಗ್ರಾಮಗಳ ಬಾರಿ ಹೆಮ್ಮೆ ಬಂದ್ರೆ ಇಷ್ಟಪಡುವೆ. ನಾನು ಜಾರನ ಬೆರಿ 19 ದೈವ ಅಂತ ಪಂಡಪರ ನಿಕಲ ಈ ಆ ಇಲ್ಲಾಲ ನಿಕಲನದಾಲ ಮನೆ ಮಂಚ ಉಂಡ ಎಂಕಲೆಗ್ ಇಲ್ಲಡು ಮನೆ ಮಂಚ ವಿಜ್ಜಿ ದುಂಬು ಎನ್ನ ಅಮ್ಮನಗುಲು ಪನೊಂತಿನ ರೀತಿಡು ಮೂಲು ಇತ್ತೆ ಮೂಲು ಪೈನ ಜಾಗುಂಡು ಮೂಲು ಸುತ್ತು ಮೊದಲು ಇಲ್ಲಿತ್ತಂಡು ಐನ್ ಪಾಲು ಇತ್ತಂಡು ಐನ್ ಪಾಲ್ದ ಇಲ್ಲಡು ಇತ್ತೆ ಮೂಲು ಪೋನ್ ರಡ್ಡು ಪಾಲ್ದ ಇಲ್ಲು ಮಾತ್ರ ಆ ಐನ್ ಪಾಲ್ದ ಇಲ್ಲದ ನಡುಟು ಎಂಕುಲ್ಲ ಎಲ್ಲಿಪ್ಪನ ತೂವಂತೆ ಅಂತ ತಂಬಿಲೋ ಬಂದಾಗ ಏನೊಂದು ಜನ ಇಲ್ಲದ ಅಮ್ಮನಗುಲು ಏನೊಂದು 5 ವರ್ಷ ಹಿಡಿದಿಂಚಿ ಇಲ್ಲ ತೊಂಬರೊಂದಿಲ್ಲ ಎಂಕ್ 5 ವರ್ಷ ಒಪ್ಪನ ಹಿಡಿದಿಂಚಿ ಇನ್ನು 35 ವರ್ಷ ಬರೋದಿಲ್ಲ ಸುತ್ತು ಮೊದಲ್ದು ಇಲ್ಲಿತ್ತಂಡು ಆಯ್ತು ಎಂಗಲ ತಂಬಿಲ ಕುಟುಂಬದ ತಂಬಿಲ ಆಪುಂಡು ಪಂಡ ಪರಕೆದ ಪುರ ಸಾಧಾರಣ ಒಂಜಿ 150-200 ಜನ ಎಂಗಲ ಕುಟುಂಬರದೇ ತಂಬಿಲೋಗ ಆಪೇರು ಅವು ಸುತ್ತು ಮೊದಲ್ದು ಇಲ್ಲಿತ್ತಂಡು ಮುಲಿತ ಮಾಡು ಐತ ಇಲ್ಲದ ಉಲ್ಲೈಡೆ ಒಂಜಿ ಒಂದು ದೈವದ ನಗನಾಣ್ಯ ದೀಪಿನಂಚಿತ್ತ ಒಂಜಿ ಅದೇ ಇತ್ತಡು ಭಂಡಾರದ ಪೂರ್ವಾಡು ಅಂಚೆ ಎತ್ತಡು ಬೊಕ್ಕ ಒಂದು ಜೀರ್ಣೋದ್ಧಾರ ಆಪಿನಂಚಿನ ಆವಡು ದುಂಬೆ ಬೊಕ್ಕದ ಪೂರ ಇಲ್ಲು ಬೂರ್ದುಕೊಂಡು ರಡ್ಡಿ ಇಲ್ಲು ಮಾತ್ರ ಮುಲ್ಪುಂಡು ಇತ್ತ ಮುಲ್ಪ ಒಂಜಿ ಇಲ್ಲು ಮಾತ್ರ ಉಂಡು ಮುಂದು ನಮ್ಮ ಕುಟುಂಬದ ಭಂಡಾರ ಪೋಂತಿನ ಪ್ರತಿರೂಪವಾದ ಎಂಕುಲು ಜಾರಂದಾಯನ ಸುರೂತ ಬ್ರಹ್ಮಕಲಶಾದ ನೇಮೋತ್ಸವ ಅನ್ನೋ ಸಂದರ್ಭಡು ಜಾರಂದಾಯಡ ಕೇಂಡ ಎಂಕಲ್ಲ ಆ ದೇಪನ್ನಗ ಈ ಬ್ರಹ್ಮಕಲಶ ಆಪಿನೇತ 4 ದಿನ ದುಂಬು ಅವೊಂದು ಪಂಡ್ರೆ ಮಾತಾಡ್ಬೋಯ ಬ್ರಹ್ಮಕಲಶ ಆಪಿನೇತ 4 ದಿನ ತುಂಬು ಎಂಕಲ್ಲ ಎನ್ನ ಚಿಕ್ಕಮ್ಮನ ಜೋಕುಲ್ನ ಮಗಲ್ನ ಒಂಜಿ ಬಾಯ್ಕೆ ಬೆಂಗ್ಳೂರು ಇತ್ತಂಡು ಆ ಬಾಯ್ಕೆ ಬೆಂಗ್ಳೂರು ಅಗಲು ಗಾಡಿ ಪೋಂದುಪ್ಪನಾಗ ಬೆಂಗ್ಳೂರು ಗಾಡಿ ಆಕ್ಸಿಡೆಂಟ್ ಆದು ಮುಲ್ತ ಜೀರ್ಣೋದ್ಧಾರ ಆಪಿನ 5 ದಿನ ತುಂಬು ಮೇ 4ನೇ ತಾರೀಕು ಗಾಡಿ ಆಕ್ಸಿಡೆಂಟ್ ಆದು ಐಟ್ ಎನ್ನ ಇಡೀ ಇಲ್ಲದಗುಲಿತ್ತೇರು ಯಾನು ಎನ್ನ ಬುಡಿದಿ ಎನ್ನ ಅಮ್ಮ ಬುಡ್ದು ಬೊಕ್ಕ ಇಡೀ ಎನ್ನ ಪಪ್ಪ ಮಾಮಿ ಚಿಕ್ಕಮ್ಮ ಪೂರೈತೇರು ಅಂಡ ಅವಳು ದಾದಾತನ ಬಂದಾಗ ಅಪಘಾತೋಡು ಎನ್ನ ಅಕ್ಕನಗಲ್ನ ಕೈಪತ್ತಿನ 2 ಜನ ಕಣನಲ್ಲವಲು ಆ ತೀರ್ಪೋಯರು ಅಂಡ ಐಟುಪ್ಪನ ಇಡೀ ಎನ್ನ ಕುಟುಂಬದಗಳಿಗೆ ಎರೆಲದಾಲ ಆತಜಿ ಪೆಟ್ಟು ಪೂರ ಆತುಂಡು ಅಗಲ್ ಪೂರ ಪಂಡ ಜಾರಂದಾಯನ ಕಾರಣಿಕ ಆತುಂಡು ಬಂದುಂಡು ಆ ಅಲ್ತು ಬೊಕ್ಕ ಮೂಲ ಎಂಕುಲು ಕೇಂಡ ಜಾರಂದಾಯಡ ಕೋಲದಾನಿ ಕೇಂಡ ಇಂಚಪುರ ಎಂಕುಲು ಇದು ಭಂಗವತ್ತು ಮಲ್ತ ಐಕ್ ಜಾರಂದಾಯ ಪಂಡ ನಿಗುಲೊಂಜಿ ಕುಟುಂಬಾರ್ಥಕವಾದ ಪ್ರಶ್ನೆದಿಲ್ಲಿ ಆ ಪ್ರಶ್ನೆ ನೀವು ಲೆಂಚ ಪೋಡು ಅಂದೆ ಅಂತ ತೀರ್ಮಾನ ಮಲ್ಪೆ ಅಂದು ಆ ಪ್ರಶ್ನೆ ಹಿಡಿದಿವನಾಗಲ್ಲ ಎಂಗಲೆ ಸರಳ ಜುಮಾದಿನ ವಿಚಾರ ಬತ್ತಂಡು ಸರಳ ಜುಮಾದಿನ ನಿಗಲು ಬಿಡ್ತಾರಂದು ಅಲ್ತು ಬೊಕ್ಕ ಮೂಲೊಂಜಿ ಚಾವಡಿದಿಲ್ಲ ಅವಡು ಖಾಲಿ ನಿಗಲು ನಾಂಜಾರಿಲ್ಲು ನಟ್ಟಿಲ್ಲು ಮನೊಂ ಬತ್ತಂಡು ಆಯ್ಜಿ ಐಕೊಂಜಿ ಪೂರಕವಿನ ಧರ್ಮಚಾವಡಿ ನಿರ್ಮಾಣ ಅವಡು ಆ ಧರ್ಮಚಾವಡಿ ನಿರ್ಮಾಣ ಅದು ಐಟು ಧರ್ಮದ ಎಂಗಲೈತೆ ಧರ್ಮದೈವಲು ಎಂಗಲ ಬಯಲ್ತೋಟೋಡು ಉಂಡು ಧರ್ಮದೈಲು ಏನು ಪ್ರತಿಷ್ಠೆ ಮಲ್ತದ್ದು ಐಕ್ ಬೋಡಾಪಿನ ವ್ಯವಸ್ಥೆಯಲ್ಲಿ ನಿಗುಲು ಆ ಮಲ್ಪೋಡು ಬಂತು ಹೋಜಿದಂಡು ಐಕ್ಲ ಬೋಡಾಪಿನ ರೀತಿಯಲ್ಲಿ ಎಂಗಲು ನಾಂಜಾರು ಕುಟುಂಬದಗುಲು ನಾಣು ಬೊಕ್ಕ ಜಾರುನ ಗುರುಕಂಬ ಮಲ್ತೊಂದು ಐಕ್ ಬೋಡಾಪಿನ ಚಿತ್ನ ಧರ್ಮದೈವಲ್ನ ಪ್ರತಿಷ್ಠೆಗೆ ಬೋಡಾದು ಈನ ಪೂರ ವ್ಯವಸ್ಥೆ ಅವಡು ಐಕ್ ಪ್ರಯತ್ನ ಮಲ್ತೊಂದಿಲ್ಲ ಐಕ್ ಪೂರ ಅನುಗ್ರಹ ಜಾರಂದಾಯನ ಪ್ರಧಾನ ದೈವಡು ಸರಳ ಜುಮಾದಿ ಅಂದು ಸರಳ ಜುಮಾದಿ ಬಂಟನ ಪ್ರತಿಷ್ಠೆ ಆತಡು ನನ್ನ ವರ್ತೆ ಪಂಜೂರ್ಲಿನ ಪೂರ ಮುಲ್ಪನೆ ಎಂಗಲ್ನೈತೆ ಕುಡಂಜಿಲ್ಲಾಡು ಉಂಡು ಅವೇನು ಮೂಲ ಚಾವಡಿ ಪ್ರತಿಷ್ಠೆ ಅಲ್ಪಡು ಉಂಡು ವೀಕ್ಷಕ ಬಂಧುಡೆ ಬಾರಿ ಪೊರ್ಲುಡು ನಾನು ಜಾರು ಇರುವೆರ್ನ ವಂಶಸ್ಥೆರಾಯಿನಂಚೆತ್ತಿನ ನಾಂಜಾರದ ಮಣ್ಣದ ನಮ್ಮ ರಾಕೇಶ್ ಅಣ್ಣೆ ಕ್ಷೇತ್ರದ ಇತಿಹಾಸ ಅಂಚನೆ ಅಕ್ಲ ನಾಂಜಾರ ಮಣ್ಣದ ಇತಿಹಾಸನು ಬಾರಿ ಪೊರ್ಲುಡು ತೆರಿಪಾಯಿರ ಐತೊಟ್ಟಿಗೆ ಬಾರಿ ವಿಶೇಷವಾಯಿನಂಚೆತ್ತನ ಕಾರಣಿಕದ ಫಲವನ್ನು ಮೂಲುಂತುದು ಪ್ರಾರ್ಥನೆ ಮಲ್ತಂಡ ದಂಡದ ರಾಜ್ಯೋಡ್ಲ ಗೆಲ್ಪು ಆಪುಂಡು ಪಣಪನಂಚಿತ್ತಿನ ಮಲ್ಲ ಕಾರಣಿಕದ ಫಲಬಲ್ನ ತೆರಿಪಾಯಿರ ಅರೆಗೆ ಸಲ್ಮೇಲೆ ವೀಕ್ಷಕ ಬಂಧುಳೆ ದೈವದ ಕೊಡಿಯಡಿಟ್ಟು ಧರ್ಮದೈವಳನ್ನ ಚಾಕಿರಿ ಮಲ್ಪನ ಪನ್ನಗ ಅವೊಂಜಿ ಬೇತೆನೇ ರೀತಿದ ಸಂತೋಷ ಒಂಜಿ ಅಪ್ಪೆನ ಮಟ್ಟೆಲ್ಡು ಜೋಕುಲು ಗೊಬ್ಬಿನಂಚಿತ್ತಿನ ಅಪ್ಪೆನ ಅನುಗ್ರಹನ ಪಡೆಯರೆ ನಮ್ಮ ಕಾತೊಂದಿಪ್ಪುನಂಚಿತ್ತಿನ ತನುಕುಲು ವರ್ಷ ಪೂರ್ತಿ ಬೆಂದಂದಾಂಡ್ಲ ಬೆಂದಿನಂಚಿತ್ತಿನ ಪಡಿನ ಅಪ್ಪೆನ ಸಾನ್ನಿಧ್ಯೋಗ ಪಾಡ್ದು ಮನದಲ್ಲಿ ಮುಲ್ತುರ್ದು ಪಿದಡ್ನಗ ನಮ್ಮ ದಾದಕೊಣ ಪಂದಕೇಂಡ 2 ಗಂಧಬೂಳ್ಯ ಮಾತ್ರ ಆ ಗಂಧಬೂಳ್ಯದ ಒಟ್ಟಿಗೆ ಆ ಧರ್ಮದೈವಳನ್ನ ಪರಿಪೂರ್ಣ ಅನುಗ್ರಹನ ಪತ್ತೊಂದು ಪಪ್ಪ ಅಂಚಿತ್ತಿನಡೆ ಧರ್ಮದೈವದ ಚಾಕಿರಿ ಮನ್ಪೋಡುಂದಂಡ ದೈವದ ಪೂಜನೆಗೆ ಬಾರಿ ವಿಶೇಷವಾದ ಚಾಕಿರಿದ ಪೂಜಾರಿ ಬೋಡು ಅರೇನು ಮೂಲ್ಯನ್ನೇ ಎಂದು ಪಂಡ್ಪೇರು ಜಾತಿಡ ಮೂಲ್ಯ ಎಂದತ್ತು ಚಾಕಿರಿದ ಮೂಲ್ಯನ್ನೇ ಅಂಚಿತ್ತಿನ ಎಂಕಲ್ನ ಪ್ರೀತಿದ ಚೇತನ್ ಪೂಜಾರ್ಲು
ಒಂಜಿ ಎಲ್ಯ ಪ್ರಾಯುಡೆ ಧರ್ಮದ ಇವಳನ್ನ ಚಾಕಿರಿಗೆ ಆಯ್ಕೆ ಆತೇರು ಆರು ಚಾಕಿರಿ ಮಲ್ಪುನ ಮಾತ್ರ ಪಾತೆರ್ನವೇನು ಪೂರ ಕಿರಣನ್ನೇ ಪಾತೆರಡು ಒಂದು ಪಣ್ಪೇರು ಒಂದು ಪೂರ ಚಾಕಿರಿ ವರ್ಗ ದೈವದ ಕ್ಷೇತ್ರದ ಏರು ಪೂರ ಧರ್ಮ ದೈವಳನ್ನ ಚಾಕಿರಿ ಮಲ್ಪೇರ ಅಕಲ್ ಪೂರ ನಮ್ಮೊಟ್ಟಿಗುಳ್ಳೇರು ನಮ್ಮ ಕಿರಣನ್ನಡ ಈ ಕ್ಷೇತ್ರದ ಚಾಕಿರಿದ ಬಗೆಟ್ ಪಾತೆರಗ ಕಿರಣನ್ನ ಮೂಲು ಧರ್ಮ ದೈವಗೂ ಓವು ಪೂರ ಸೇವೆ ಈ ಸಂಕ್ರಾಂತಿ ಚೌತಿ ಪರ್ಬ ಒಂದು ಪೂರ ಮನ್ಪರು ವಾ ಪೂರ ಸೇವೆಲೇನ ಮಲ್ಪಾರೆ ಐಡ್ದಲ ಪ್ರಾಮುಖ್ಯವಾದ ಅವುಲ ಐತೊಟ್ಟಿಗೆ ಭಾರಿ ಪ್ರಾಮುಖ್ಯವಾದ ನಮ್ಮ ಧರ್ಮಜಾರಂದಾಯಗೆ ಪರಿವಾರ ಶಕ್ತಿಲೆಗೆ ಶ್ರೇಷ್ಠ ಪರಕೆವು ಒಂಜಿ ಮದಿಮೆ ಆಪುಂಡ ಎಡ್ಡೆ ಮೆಲ್ಲಿ ಆಪುಂಡ ನಮ್ಮ ಒಂಜಿ ಕಟ್ಟದ ಪರಕೆ ಉಪ್ಪುಂಡು ಒಂಜಿ ಕ್ಷೇತ್ರೋಡು ಮೂವೆರೆಗೆ ಮೂಚೆಂಡು ಪೂ ಇಂಚಿತ್ತಿನ ಪರ ಪರಕೆಲೆಪ್ಪುಂಡು ಈ ಕ್ಷೇತ್ರೋಡು ಒವೇ ಎಡ್ಡೆ ಮೆಲ್ಲಿಗೆ ಪಣಪುನಂಚಿತ್ತಿನ ಪರಕೆವು. ನಮಸ್ಕಾರ. ಮುಲ್ಪ ದಾದ ಬಣ್ಣ ನಮ್ಮ ನಾಂಜಾರು ಶ್ರೀ ಧರ್ಮಜಾರಂದಾಯ ಅಂಚನೆ ಪರಿವಾರ ಶಕ್ತಿ ಲೆಕ್ಕಲ ವಿಶೇಷವಾದ ನಡಪುನು ದಾದ ಬಂಡ ಪದ್ರಾಡು ತಿಂಗೊಲ್ದ ಸಂಕ್ರಾಂತಿ ಪೂಜೆ. ಸಂಕ್ರಾಂತಿ ಪೂಜೆಡು ವಿಶೇಷದಾದ ಪಂಡ ಅವು ಓಮ ಪಂಚಗಜ್ಜಾಯ ಒಂದು. ಆ ಓಮ ಪಂಚಗಜ್ಜಾಯಡು ದಾದ ಬಂಡ ಪೂರ ದ್ರವ್ಯಗಳೇನು ಪಾಡ್ದು ದ್ರವ್ಯಗಳು ಬಂಡ ಕಡ್ಲೆ ಪದಂಗಿ ಎಡ್ಮೆ ಬಕ್ಕ ಬೆಲ್ಲ ತಾರೈ ಪೂರ ಬಜಿಲು ಪುಂದಿನ ಪೂರ ಬೆರೆತದ್ದು ನೆಯ್ ಪೂರ ಪಾಡ್ದು ವಿಶೇಷವಾದ ಪಂಚಗಜ್ಜಾಯ ಸೇವೆ ಕೊರಂಡು ಪಣ್ಣಾಂಡ ಆ ಧರ್ಮದೇವ ಸಂತೃಪ್ತರಾದ ಈ ಸಾನ್ನಿಧ್ಯಡು ಸದಾಕಾಲ ನೆಲೆಯಾದ ಉಲ್ಲೇರು ಬಂತಿಂದ ಒಂದು ನಮ್ಮ ನಿದರ್ಶನ ದಯಪಂಡ ಏರೆ ಒಂಜಿ ಬಂಗುಡು ಪತ್ತದಿ ಜಾಗಡು ನಟದು ಒಂಜಿ ಪಂಚಗಜ್ಜಾಯ ಸೇವೆ ಓಮ ಪಂಚಗಜ್ಜಾಯ ಸೇವೆ ಕೊರ್ಪೆ ಒಂದು ನಟಿಯಡ ಅದನ್ನು ಬೇಲೆ ಆಂಡು ಒಂದು ಸುಮಾರು ನಿದರ್ಶನಲು ಅಂಚೆನೆ ನಿರಂತರವಾದ ಪ್ರತಿ ತಿಂಗಳಿಗೂ ಮುಲ್ಪ ಬುಕ್ಕಿಂಗ್ಲ ಉಂಡು ದಯಪಂಡ ಅವು ಅದಗದಾಗ ತಿಕ್ಕುಜಿ ನಮಕ್ ಇತ್ತೆ ಬರ್ಪಿ ತಿಂಗಳು ನಮ್ಮ ಲೆಕ್ಕೊಡು ಪಂಚಗಜ್ಜಾಯ ಕೊರ್ಪ ಬಂಡಲ ಅವು ಸೇವೆ ಆಪುಜಿ ದಯಪಂಡ ಅಂಚ ಬುಕ್ಕಿಂಗ್ ಉಂಡು ಅಂಚ ವಿಶೇಷವಾದ ಈ ಸಾನ್ನಿಧ್ಯಡು ಪಂಚಗಜ್ಜಾಯ ಸೇವೆ ಅಂಚನೆ ಸಂಕ್ರಾಂತಿ ಸೇವೆ ಅತಿ ವಿಜೃಂಭಣೆವಾದ ನಡಪು ಎಂಕಲ್ ಪೂರ ಚಾಕ್ರಿ ವರ್ಗದಾಗಲು ಒಂಜಿ 7 ಗಂಟೆಗೆ ಭತ್ತ ಬಣ್ಣಂಡು 12 ಗಂಟೆಗೆ ಮುಗ್ತುರ್ದು ಪಿದಾಡು ಅಂಚ ಬಕ್ಕ ಚೌತಿ ಪರ್ಬ ಅಷ್ಟಮಿ ಬಕ್ಕ ದೀಪಾವಳಿ ಪರ್ಬ ಅಂಚೆನೆ ಬೇಷ ತಿಂಗೊಲ್ದ ತಂಬಿಲ ಅಂಚನೆ ಜಾರ್ದ ತಿಂಗೊಲ್ದ ತಂಬಿಲ ಜಾರ್ದ ತಿಂಗೊಲ್ದ ತಂಬಿಲ ಗ್ರಾಮ ಸೇರ್ದು ಕೊರ್ಪಿನ ತಂಬಿಲ ಅಂಚನೆ ಬೇಷ ತಿಂಗೊಲ್ದ ತಂಬಿಲ ನಮ್ಮ ನಾಂಜಾರು ಕುಟುಂಬ ಸೇರ್ದು ಕೊರ್ಪಿನ ಚಿತ್ತ ತಂಬಿಲ್ಲ ಅಂಚನೆ ಸೋನ ತಿಂಗೊಳ್ದು ವಿಶೇಷವಾದ ಪೂತ ಪೂಜೆ ಗ್ರಾಮ ಸೇರ್ದು ಕೊರ್ಪಿನ ಚಿತ್ತಿನ ಸೇವೆ ಇನ್ನು ಮಾತ ನಮ್ಮ ಅಂಚನೆ ವರ್ಷಗೋರ ನೇಮೋತ್ಸವ ವಿಜೃಂಭಣೆವಾದ ಈ ಜಾಗಡು ನಡಪುಂಡು ಬಂದು. ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದ ಈ ಸಾನ್ನಿಧ್ಯ ದೇವೇರು ಅತ್ತುಂಡ ದೇವೇರದಲ್ಲ ಒಂಜಿ ಮುಟ್ಟು ಬಿತ್ತು ಬಣ್ಪುನಲ್ಕ ಆ ಒಂಜಿ ಶುದ್ಧ ಭಕ್ತಿಡು ಇಡೀ ಊರು ಸೇರ್ದು ಭಾರಿ ಭಕ್ತಿಡು ಆರಾಧನೆ ಮಲ್ತೊಂದುಳ್ಳೇರು ಧರ್ಮದೈವಳನ ಕಾರಣಿಕೋನು ಅಕಲಿಗೆತ್ತು ಪಂಡಿನಾಥ ಸುದೀಜ್ ಅಂಚಿತ್ತಿನ ಬಾರಿ ವಿಶೇಷವಾದ ಧರ್ಮದೈವಳನ ಚಾಕಿರಿನ ಮಾತೆರ್ಲ ಒಟ್ಟಾದ ಅತಿ ವಿಜೃಂಭಣೆಡು ಪ್ರತಿ ಸಂಕ್ರಾಂತಿ ಚೌತಿ ಪರ್ಬ ಅಷ್ಟಮಿ ಎಂಚಿನ ಪೂರ ಸೇವೆಲುಳ್ಳ ಜಾತ್ರಾ ಉತ್ಸವ ಸಂದರ್ಭದ ಸಹಿತವಾದ ಮಾತೆಲ್ಲ ಬಾರಿ ಪೊರ್ಲು ಪೋಲಿಗೆಡೆ ನಡಪೇರು ಮಕ್ಕಳಿಗೆ ಮಾತೆರೆಗಲ ನಮ್ಮ ಸೊಲ್ಮೆ ಸಂದೈತ ಮಲ್ತೊಣಗ ಅಂಚನೆ ಕ್ಷೇತ್ರದ ಗುತ್ತು ಬರಿಕೆದ ಕಲ್ನ ಅಂಚನೆ ಯಜಮಾನರನ ಕಲ್ನ ಮಾತ ಆಶೀರ್ವಾದ ನಮ್ಮ ನಟ್ಟೊಣಗ ನಿಕ್ಲೆ ಸೊಲ್ಮೆ. ಮಾಮಲ್ಲ ಕಾರಣಿಕದ ಧರ್ಮಜಾರಂದಾಯ ಎಲ್ಲೂರು ಉಳ್ಳಾಯನ ಅಪ್ಪನಿನ ಪಡೆವೊಂದು ಬಡಕರ ಗುತ್ತುಡು ಕೊನೆ ಊರದ್ದು ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ಬೋಡು ಪಣದು ನಾನು ಬೊಕ್ಕ ಜಾರು ಪಣಪುನಂಚುತ್ತಿನ ಧರ್ಮಾತ್ಮರನ ಬೆರಿಪತ್ತೊಂದು ಬತ್ತೊಂದು ನಾನು ಜಾರು ಮಣ್ಣು ಪಂಡದು ಈ ನೆಲನ ಮಲ್ಪಾದು ಈ ನೆಲಟ್ಟು ಬಾರಿ ವಿಶೇಷವಾದ ನಾನು ಜಾರದ ಸ್ಥಾನದಿಲ್ಲು ಪಣಪುನಂಚುತ್ತಿನ ಪುಗರ್ತೆ ನೆಗಪಾದು ಧರ್ಮಜಾರಂದಾಯೆ ಮೂಲು ಕೊನೆ ಊರಿನ ಮಾತ್ರ ತಂದೆ ತನ್ನೊಟ್ಟಿಗೆ ಜುಮಾದಿ ಬಂಟೆ ಐತೊಟ್ಟಿಗೆ ಮೂಲ ಮೈಸಂದಾಯೆ ಪರಿವಾರ ಶಕ್ತಿಲ್ನೊಟ್ಟಿಗೆ ಈ ನಡಿಟೆ ಮೆರೆಪೆ ನಮಕ್ ಈ ಸಾನ್ನಿಧ್ಯದ ಉಳೈ ಬತ್ತ ಈ ಸಾನ್ನಿಧ್ಯದ ಮಾತ ಪೊಲಬಲೆನ ತೆರಿಯೊಂಡ ಬಂದುಳೆ ನಮೋಂತಿನಂಚಿತ್ತಿನ ಈ ಜಾಗೆಡು ಬಾರಿ ವಿಶಾಲವಾಯಿನಂಚಿತ್ತಿನ ಬಾರಿ ಎತ್ತರದ ಪಾಲೆದ ಮರ ಇತ್ತುಂಡು ಆ ಪಾಲೆದ ಮರ ಮಗುರ್ನ ಮುಖೇನ ತನ್ನ ಕಾರ್ಣಿಕ ತೊಜಪಾಯಿನವೇನು ನಮ್ಮ ಮುಲ್ತ ಗುತ್ತಿನಕಲ್ನ ಯಜಮಾನ್ರನಕಲ್ನ ಪಾತಿರನು ಕೆಂಡ ಮುಲ್ತರು ದುಂಬು ಪೊಂಡ ನಂಗೆ ಕುದುರೆದ ಒಂಜಿ ಕೊಟ್ಟಿಯ ತೋಜುಂಡು ಐತೊಟ್ಟಿಗೆ ಪಿರಾಕದ ಪಟ್ಟದ ಕುದುರೆದ ಒಂಜಿ ಸಾನ್ನಿಧ್ಯಲ ತೋಜುಂಡು
ಸಾನಗು ಸುತ್ತು ಬತ್ತದಾದ ನಂಗೆ ಜಾರಂದಾಯನ ಜುಮಾದಿ ಬಂಟನ ಪುಣ್ಯ ಸಾನ್ನಿಧ್ಯದ ನಡತುಯೋ ಅವೇ ಸರಿಯಾದ ಸಾನ್ನಿಧ್ಯದ ಪಿರವುಡು ನಂಗೆ ಬಾರಿ ಕಾರಣಿಕದ ಜಾಗ್ಯದ ಪಂಜುಲ್ನ ದೈವ ಸಾನ್ನಿಧ್ಯ ತೋಪ ನಂಗೆ ಸಾನ್ನಿಧ್ಯದ ಸರಿಯಾದ ಎಡತ್ತ ಮರ್ಗಿಲ್ಡ್ ಎದುರ್ದ ಮರ್ಗಿಲ್ಡ್ ನಂಗೆ ತೋಜುಂಡು ಮಲೆಜುಮಾದಿನ ಸಾನ್ನಿಧ್ಯ ಬಲತ ಮರ್ಗಿಲ್ಡ್ ಭೂಮಿದ ಅಧಿಕಾರದ ಮಾಮಲ್ಲ ಕಾರಣಿಕದ ನಾಗದೇವರಿನ ಪುಣ್ಯ ಸಾನ್ನಿಧ್ಯ ತುಯ್ಯ ಇಂಚಿತ್ತಿನ ಪುಣ್ಯ ನೆಲಟ್ಟು ವಿಶೇಷ ಬಾಯಿನಂಚಿತ್ತನ ಕಾರಣಿಕನು ತೊಜಪಾದ ಈ ನೆಲಟ್ಟು ಘಟದ ಬರೀರ್ದ ಬತ್ತಿನ ಸಮುದ್ರದ ಪುಡೆಮುಟ್ಟದ ನಾಲ್ರಾಜ್ಯದ ಭಕ್ತಿರನ ಅನುಗ್ರಹ ಮಲ್ಪುನಂಚಿತ್ತಿನ ಧರ್ಮಜಾರಂದಾಯನ ಪುಣ್ಯ ನಡೆತ ಪೊಲಬುಲೆನ ನಮ್ಮ ಮಾತಿರ್ಲತ್ತುಯ್ಯ ಮಾತ ವೀಕ್ಷಕ ಬಂಧುಳೆಗಲ ಈ ನೆಲತ ಸತ್ಯುಳ್ನ ಕಾರಣಿಕದ ಅನುಗ್ರಹ ಪ್ರಾಪ್ತಿಯಾವಡೆ ಪಣ್ಪುನ ಪಾತೆರದೊಟ್ಟಿಗೆ ಇನಿತ ದೈವ ನಡೆ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆ ಒಂದುಳ್ಳ ಮಾತೆರೆಗಲ ಸೊಲ್ಮೆಲೆ.